ಬಡಬಡ ಸಂಸಾರ ಧರ್ಮಸ್ಥಿನ ಮಣ್ಣು ಪುಣ್ಯತ್ತಿನದಾಗಿ ಏನಗುಡ್ಡೆದ ಮಣ್ಣು ತಗೆಯ ತಂಗಡಿ ಬತ್ತಿರು ಸಂಪುದ ನೇಮನು ಸಂಪುಡಲು ಕೊಂಡರು ಗ್ರಾಮಕ್ಕೂ ಕತ್ತಿರೆಗೆ ಬತ್ತಿರೆ ಉಳ್ಳಯಂಪಿನ ಬರವಾಸಕರು ನಗಲ ಸೇವೆನ ಸ್ವೀಕಾರ ಮಾಡ್ತದೆ ಮುಖಾಮೂರ್ತಿ ದಾಯನ ಸತ್ಯ ಅಂಜನೆ ಪರಮಾತ್ಮ ಪಂಜಿಲ್ಲು ಬತ್ತೆ ಆಯನ ಸೇವೆ ನ್ಯಾಯ ಸ್ವೀಕಾರ ಅಂತ ಆಯನ ಮುಖಾಮೂರ್ತಿ ಅಜನೇವರಿ ಉಷ್ಣದ ಬತ್ತರು ಬಾಯಿ ಬರದಿನ ಮಂಟನ ಸಂದಪ್ಪ ಜಿಮಾದಿ ಬತ್ತೊಂಡಲು ಅಲ್ಲ ಸೇವೆ ನಾಲ್ ಸ್ವೀಕಾರ ಮಾಡ್ತದೆ ಅಲ್ಲ ಮುಖಾಮೂರ್ತಿ ದಾಯನ ಸತ್ಯ ಅಂಜನೆ ಒಂಜಿ ರಂಬಾರಿ ಮರ್ರೆಲ್ಲ ಅವತಾರ ಕುಸೆರು ಜೋಡುಗುಲಿಗನಗಲು ಬತ್ತೇರು ರಾಮ ಸಮಸ್ತ ಸರ್ವಭಕ್ತರು ಕೊರ್ದು ಕೊರ್ನಂಚಿತ್ನಾವರನ್ನು ಪರಿಪೂರ್ಣ ಏಳಲ್ಲೇ ಭರ್ತಿ ಮಲ್ತ ಆಯನ ಸೇವೆ ನ್ಯಾಯ ಸ್ವೀಕಾರ ಮಾಡ್ತದೆ ಉಳ್ಳಯಂಪಿನ ಬರವಾಸಿಕರು ದಯನ ಮುಖಾಮೂರ್ತಿ ಅಂತ ಕಡೆಯ ಹೋಕುಲಿ ಬೆರಗಡೆ ಮತ್ತೆ ಸತ್ಯ ಕೊರಗಜ್ಜಗೆ ಪೂಪಾಡು ಚಿತ್ತಿನ ಗಲಿಗೆ ಇತ್ತು ಸ್ವಾಮಿನ ಧರ್ಮಪತು ತಿತ್ತು ಭೂಮಿ ತಾಯಿನ ಹೊಂದಾಣಿಕೆ ಮುಲ್ಪೊಂದು ನೀ ನಾಲ್ಕು ರಾಜದೇವರ ಮನಸ್ಸು ತರ ತಗ್ಗಾದು ನೀ ಸತ್ಯ ಕೊರಗಜ್ಜೆನ್ಪಿನ ಬಿಟ್ಟುಕು ನನ್ನ ಮಾಯೋಡುಲ್ಲಿ ನನ್ನ ಮಾಯದ ಕೊರಗಿ ನನ್ನ ಮಾಯೋಡುಲ್ಲಲು ನನ್ನ ಮಾಯದ ಕೊರಪಲು ನನವರ್ ತೆಪ್ಪೆ ಸಾಪಡು ನನವರಿ ಅಮ್ಮಗಲಡು ನನವರಿ ಮಗಿ ನನ್ನ ಪುಟಿನ ಕಾಲಡು ನನ್ನ ಪುಟು ದಾಜಿ ನನ್ನ ಮೂಜಿ ದಿನ ನನ್ನ ಲಾಪಿನ ಕಾಲಡು ನನ್ನ ಲಮ್ಮೆ ಸೈತಲು ನನ್ನ ಲಪ್ಪೆ ಮುಸುಲು ನನ್ನ ಅಮ್ಮನ ದೋಲುನು ನನ್ನ ಅಟ್ಟೊಗು ಬಾಡಿ ಐತ ಬಲೆನು ಐಕೆ ಸೀರೊಂಡೆ ಸೊಂಟದ ನೆಕ್ಕಿನು ಸೊಂಟಗು ಬಾಡೊಂಡೆ ಇಲ್ಲಗು ಮುಲ್ಲ ಕಟ್ಟೋನು ದಿವೊಂಡೆ ಕಂಬೂಲ ಕಟ್ಟ ಮುನಿಯ ಜತ್ತೊಂಡೆ ಬೋದು ಬೋದು ಬೊಪ್ಪೆ ಕುರ್ಕಾಲು ತೋಟಗು ಗೋಪಿನ ಕಾಲುಡು ಏಲಾಲ್ದ ಬುದಂಡು ಏಲು ಮಾನಿಲೆನೆ ನಿರ್ಮಾಣ ಮಂತಿರಂಡೆ ಎಲ್ಲರ ಬುದಕೆ ಹರ ಕೊರಿ ಗುಡ್ಡೆ ಬಾರಿ ಸಾನಗು ಬರ್ಪಿನ ಕಾಲುಡು ಹರೆಟೆಗೆತ್ತೆ ಆಗರು ಗೆರ್ಗಯೆ ಆಗರುಡು ಗೆತ್ತೆ ಅಂಗನ ಬಿರೆತೆ ಏಲಗೆಲ್ದ ನಿಪ್ಪುಂಡು ಮಂಡೆರು ಏಲಗೆಲ್ಲ ನಿಪ್ಪುನು ಪೂಜಿ ತಿನ್ನೊಂಡೆ ಮಡ್ತು ಕಟಿಯೆ ಕುಟ್ಟುಲಕ್ಕೆ ಮಡೆ ಐರೇನು ಅಂಗನೋದಕ್ಕೆ ಗುಡ್ಡೆ ಬಾರಿ ಸಾನ ತಾನು ಬನ್ಪೊಂಡೆ ಭಾರಿ ನಯಗುಂಡು ಎಡಕಾಯಿ ರಾಜ